ಎರು ಗಾಡಿ ಮಿತರ ಕೇಂದಿಜಿ ಲಾಸ್ಟ್ ಯಾನ್ ಬತ್ತೆ ಯಾನ್ ಬತ್ತದು ಕಣ್ಣನ್ ಬರೋ ಕಣ್ಣದ ನೀರು ಬರೋ వచ్చే ಏಮಂಡೆ ನೆಕ್ಸ್ಟ್ ಕಂಪ್ಲೇಂಟ್ ತೂಕ ಮಗ ಮಂಡೆ ಯಾನ್ ಏಪುನ್ ಲೆಪ್ಪುನ ದೂಜನ್ ಮಗೇಂದ ಲೆಪ್ಪು ಮಗೇಂದ ಲೆಪ್ಪು. ಮೋಕೆ ಬಂಡ ದೂಜೆ ಬಂಡ ಎಂಗನ ಜೋಕುಲ್ ಲೇಕ ಆತ ಮೋಕೆ ಎಂಕು ತಾನ್ ಪ್ರೀತಿ ಓಡೆ ಪತ್ತಂದು ಪಂಡಲ ಎಂಕುಲು ಗಟ್ಟಿಡ್ ಪತ್ತಂದೆ ಲೂಸುಡು ಪತ್ತಂದೆ ದಾಲ ಮಲ್ಪುಜೆ. ದೂಜೆ ಚಾಂಪಿಯನ್ ಮಲ್ದನೆ ಜೂನಿಯರ್ ನಾಗರ್ತಿ ಇಲ್ಲಿ. ದೂಜ ಹೋದ ವರ್ಷದಿಂದ ಓಡಿಸ್ತಾ ಇದ್ದೆ ದೂಜನ್ನ. ಈ ವರ್ಷ ಒಂದು ನಾಲ್ಕೈದು ಕಂಬಳ ಓಡಿಸಿದ್ದೇವೆ ದೂಜನ್ನ. ಬಿಡುವ ಕೋಣ ಬಾರಿ ಒಳ್ಳೆ ಓಡ್ತದೆ. ದೂಜನ ಓಡಿಸುವುದು ಒಂದು ಖುಷಿ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ದೂಜೆ ಅಂಕಡೆ ಸೀನಿಯರ್ ಬಡೋದ ಅಂತ ವರ್ಷಡು ಸುರುತ ಮೂಜಿ ಕಂಪ್ಲೀಟ್ ಮೂಜಿ ಮೆಡಲ್ ಮಲ್ದೆ. ಬೊಕ್ಕ ಬಡಂಜೆ ಮೆಡ್ಲ್ ಆತ, ಮೂಜಿ ಮೆಡ್ಲ್ ಆತ ಸುರುತ. ದೂಜೆ ಏರು ಮಾತ್ರ ಗೊತ್ತಿತ್ತು ನನಗೆ. ಇಟ್ಟದಲ್ಲ ಪನರೆಜ್ಜಿ ಎಡ್ಡೆ ಏರು ಅಂದಂದು ನನ್ನದೇ ಪಾರದಲ್ಲಿ ಬಾರ ಬಾರಾಡಿಡ್ ದೂಜೆಲ ಬೊಲ್ಲೆಲ ಬಿಸಿ ರೋಡ್ ಬೊಲ್ಲೆ ಮಾಕಲ್ ಬಿಟ್ಟದ. ಬೊಕ್ಕ ಅಂಚಿದ ಪಾಂಡುಲ ಬಟ್ರೆ ಮಣ್ಕೂರು ಮೋಡಿಲ್ಲ ಆತ ಆತು. ಅವು ಎಡಮ ಸಾಲದಲ್ಲ ರಾತ್ರಿ ಸಾಲ ಅವು ಫೈಟ್ ಸಾಲ ಒಟ್ಟೊಟ್ಟು. ಯಾನೊಂಜಿ ಆಜಿ ಐನ್ ಆಜಿ ವರ್ಷ ಉಂಡು ಎಂಗ್ಲು ಒಟ್ಟಿಗೆ ಒಪ್ಪುನು ದೂಜೆಲೆ ಅನ್ಲ ಒಟ್ಟಿಗೆ ಬಂದು ಪ್ರಯೋಜನ ಇಜ್ಜಿ. ಹಾ. ಜೋಶು ಯಾನ್ ಜೋಶು ಅಲ್ಲೇ ಜೋಶು ಯಾನ್ ರಾಗು ಎಂಗ್ಲು ಪೂರ ಒಟ್ಟಿಗೆ ಒಪ್ಪುನು ದೂಜನ ಒಟ್ಟಿಗೆ. ಎಂಗ್ಲ ಮಿತ್ತ ಪ್ರೀತಿ ಅವು ಐಕ್. ಹಾ ಅವೇ ರಾಗು ಎಂಗ್ಲು ಪೂರ ಒಟ್ಟಿಗೆ ಒಪ್ಪುನು ಏಪಲ. ಎಂಗ್ಲ ಮಿತ್ತ ಪ್ರೀತಿ ಅವು ಪಂದು ಪ್ರಯೋಜನ ಇಜ್ಜಿ. ಎಂಗ್ಲ ಬಾಲಲಗನೆ ಆಯಲ್ ಎಂಗ್ಲ ಅಂಚನೆ ತೂತೆ ಏಪಲ. ಬೊಕ್ಕ ದೋಜನ ನೆನಪರಂಜನ ಸಾಲ್ ಬಂಡ ಕೊಂಡೆಟ್ಟುದಲ ಇಂದುಲ ಬೊಲ್ಲೆಲ ದೂಜೆಲ ಫೈಟ್ ಸಾಲು. ಹಾ, ಬೀಸ್ ರೋಡ್ ಬೊಲ್ಲೆಲ ದೂಜೆಲ ಅವು ಫೈಟ್ ಸಾಲ್. ದೂಜ ಕೈತಲ್ ಕೈತಲ್ ಅವು ಸಾಲ್ ಈದ್ನೆಡೆ ಪುಡ್ತು ಕೊಡ್ತುಜಿ, ಈದ್ನೆಡೆ ಪುಡ್ತು ಕೊಡ್ತುಜಿ. ಇತ್ತೆ ಹುಷಾರಿಜ್ಜಿ ಅಂಡ ಅವು ತೂಪಿನಂಜ ಸಾಲ್. ಆ ಸಾಲ್ದ ಬಿಡ್ಸೆ ಅಂತ ಹೇಗೆ ಪುದರ್ ಉಂಡು ಸಾಲುಡು ಈದ್ನೆಡೆ ಏರೆಲ್ಲ ಬಿಡ್ತುಜಿ ಅವು. ಬೊಕೊಂಜಿ ನಂದಲಿಕ್ಕೆಲ್ಲ ಒಂಜಿ ನಟ್ಟು ನಮ್ಮ ಅಡುವೇಡು ಅಡುವೇಡು ಒಂಜಿ ಅಡುವೇಡು ಸೋತಿನಾನಿ ಉಲ್ತುಂಡು ಏರು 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 ಗಾಡಿ ಮಿತರ ಕೇಂದಿಜಿ. ಲಾಸ್ಟ್ ಯಾನ್ ಬತ್ತೆ ಯಾನ್ ಬತ್ತದು ಕಣ್ಣನ್ ಬರೋ ಕಣ್ಣದ ನೀರು ಬರೋ వచ్చే ಏಮಂಡೆ ನೆಕ್ಸ್ಟ್ ಕಂಪ್ಲೇಂಟ್ ತೂಕ ಮಗ ಮಂಡೆ ಯಾನ್ ಏಪುನ್ ಲೆಪ್ಪುನ ದೂಜನ್ ಮಗೇಂದ ಲೆಪ್ಪು ಮಗೇಂದ ಲೆಪ್ಪು ಇತ್ತೆಲ. ಹಾ, ಮಗೇಂದ ಲೆಪ್ಪು ನಮ್ಮ ಅವು ಅಣ್ಣನ ಪ್ರೀತಿಯರು ಆರು ಮಗೆ ಮನ್ನ ಅಂಚೆ ಏಪ ಲೆಪ್ಪುನ ಅಂಚನೆ ಆನಿ ಕಣ್ಣ ನೀರು ಬಂಡು ಆಯ್ತು. ನಷ್ಟ ಕಂಬ್ಲ ಐಕಲ ಐಕಲ ಕಂಬ್ಲ ಬಟನೇರು ಅವಿತೆ ಚಾಂಪಿಯನ್ಶಿಪ್ ಉಂಡು ಹಾಕುಡು ಪಾಯಿಂಟ್ ಪಾಯಿಂಟ್ ಒಂದು ಹಾಕಿ ನಮ್ಮ ಹಾಕಿ ನಮ್ಮ ಹಾಕಿ. ದೂಜ ರಿಟೈರ್ಮೆಂಟ್ ಇಜ್ಜಪ್ಪ, ರಿಟೈರ್ಮೆಂಟ್ ಇದನ್ನಡ ಪಂತಿಜಿ. ಜನಕುಲು ಪನ್ಪೇರು ಐಕದಾದ ಅನ್ಪು ನಮ್ಮ ಜನಕುಲು ಪನ್ನೆಕ್ ನಮ್ಮ ದಾಲ ಮನ್ಪೇರು ಅಬ್ಜಿ. ಹುಷಾರಾದ ಕೂಡ ಬರ್ಪೆ ಫೀಲ್ಡ್ಗೆ, ಫೀಲ್ಡ್ಗೆ ಬರ್ಪೆ, ಗ್ಯಾರಂಟಿ ಬರ್ಪೆ ಫೀಲ್ಡ್. ಐಕ ಐಕ ತಕ್ಕ ಅಂದಿನ ಇರು ತಿಕ್ಕಾಡು ಬರ್ಪೆ, ಗ್ಯಾರಂಟಿ ಬರ್ಪೆ. ಇತ್ತೆ ಹೆಲ್ತ್ ಉಂಡು, ಹೆಲ್ತ್ ಉಂಡು. ಹೆಲ್ತ್ ಬಂಡ ಎಂಗುಲ್ ಪೋನಗ ಪನ್ಪೆ ಎಂಗ ಆಪುಜಿ ಕಾರ್ ಅಂತ ಜೆತ್ತುಜಿ ಎಂಗ ಆಪುಜಿ ಅನ್ನ ಕಾರ್ ಬಾಸೆ ಪಾತೆರ ಆಪುಜಿ. ಯಾಮರಣಿ ಇಲ್ಲಡೆ ಪೋದಿತ್ತೆ ಏರ್ಲಿತ್ತಿಜರ್ ಇಲ್ಲಾಡು ಯಾನ್ ಒರಿಯೇ ಪೋದು ಐತ ಕೈತಲೆ ಪಾಯ ದೂಜೆ ಬಣ್ಣಗ ಎನ್ನ ಕೈತಲೆ ಬರ್ಪುಡವು ದಯ ಬಣ್ಣ ಎನ್ನ ಪ್ರೀತಿ ದೇರು ಆಂಡ ಮುರಡಿ ಕೈತಲೆ ಬಣ್ಣಗ ಬತ್ತು ಪಂಡು ಕಾರು ನಿಂಜ ದೇರ್ಪತ್ತು ಪಂಡು ಎಂಗಿತ್ತೆ ಆಪುಜಿ ಬಾರ್ರೆ ಅಂಚ ಅಂಚಿನ ಎನ್ನ ಪ್ರೀತಿ ದೇರು ದೂಜೆ. ದೂಜನ ಬಗ್ಗೆ ರಡ್ಡು ಪಾತೆರ ಪಂಡ ಪದವು ಕಾನಕ್ಕೆ ಬರ್ರೆ ಕಾರಣ ದೂಜೆ. ಹಾ, ದೂ ಟೀಮ್ ಟೀಮ್ ಇತ್ತಂಜಿ 4 ವರ್ಷ ಆಣೆ ಟೀಮ್ ಬರ್ತದೆ ಪದವು ಕನಕ. ದೂಜನ ಬತ್ತಿ ಬಕ್ಕನೆ ಎಂಕೊಂಜಿ ಬಾರಿ ಮೋಕೆ ದೂಜೆ. ಅಂಚೆನೆ ಗಂಟುಲ ಎರ್ಮುಂಡೆಲ ಮೋಕೆದ ಇರುವೆ ಪೂರ. ಆಂಡ ದೂಜೆ ಒಂಜಿ ಬಾರಿ ಒಂಜಿ ಮೋಕೆ ಪದವದ ಕಾನಟ್ಕ ಬಂದು ಪುದರೈನೆ ದೂಜ ಅಂಚಾದ ಮೇಲೆ ಇತ್ತಲ್ಲ ರಿಟೈರ್ಮೆಂಟ್ ಬಂದು ಪಂತೆ ಎಂಕುಲು ನಲ್ಲ ಪಾರಡು ಎಂಕಲೆ ಒಂಜಿ ಆಸೆ ಕೂಟಾಗ ಬರೋಡು ನಲ್ಲ. ಹ್ಮ್. ದೂಜನ ಸಾಲದ ಪಂಡ ಎಂಕ್ ವೇಣುಡ್ದ ಒಂಜಿ ಕಂಬ್ಲಾಡು ದೂಜಲ್ ಏರ್ಮುಂಡೆಲ್ ಅವು ವೇಣುಡು 8:36 ಪಾಡ್ದಿನ ಅಪ್ಪಗ ನಿಶು ಗಿಡ ವೇಣು ರಡ್ಡು ವರ್ಷ ದುಂಬು. ಅವು ಬಾರಿ ಸಾಲ್ ಫೈಟ್ ಸಾಲೆ ಮಿಜಾರ್ ಮಿಜಾರ್ ಒಂದು ಬಾರಿ ಫೈಟ್ ಸಾಲ್ ಅಪ್ಪಗ. ಅವು ವರ ಒಂಜಿ ಒಂಜಿ ಗಂಟೆ ಏರು ಬಿಡ್ತುಜಿ ಪಣ್ಣಗ ಆಮೇಟ ಬಿಟ್ರೆ ಇಮೇಟ ಹೋಗಿ ಬಕ್ಕ ಖಾಲಿ ಬಿಡ್ದು ಬಿಡ್ಡಿ ಏರು ದೂ ಏರ್ಮುಂಡೆ ಏರುದ. ದೂಜಲ್ನ ಕಾಲಿ ಬಿಡ್ದು ಬಿಟ್ಟು ಆಯ್ತು. ನೆಕ್ಸ್ಟ್ ಅಪ್ಪಗಣಿ ಬಿಟ್ಟು, ಅಪ್ಪಗಣಿ ಬಿಟ್ಟು ಅವು ಒಂಜಿ ರೇಸ್, ಒಂಜಿ ಅವು ಎಣ್ಣಂದಿ ರೇಸ್ ಎಕ್ಕು, ಅವು ಎಲ್ಲ ಫೇವರೇಟ್ ರೇಸ್ ಎಂದು ಬಂದು ಅಂಚ ದೂಜೆ. ಬೊಕ್ಕ ಸಾಲದ ಒಂಜಿ ಬಿರ್ಸೇನೆ ದಯ ಬಂದಾಗ ಸಾಲ್ಗ ಬುಡ್ದು ಕೊಡ್ತೀನಿ. ಇತ್ತ ಹುಷಾರಿಜ್ಜಂದೆ ಮಾತ್ರ ಇತ್ತೆಲ್ಲ ಕಾರ್ಬೇನದ ಒಂಜಿ ಸಮಸ್ಯೆ ಉಂಡಾಯ್ತು. ಮೋಕೆದವರು ಏರೆಗ್ಲಾತೆ, ಜೋಕುಲೆಗ್ಲಾತೆ. ಎಲ್ಲಿಯ ಜೋಕುಲ್ ಬಂಡ ಬಾರಿ ನನ್ನ ಏರೆಗ್ಲ ತಾಡುಜಿ ಜೋಕುಲ್ಗೆ. ಮತ್ತೆ ಅಂಚ ನಲ್ಲ ಪದವ ಕನಕ ಟೀಮ್ ಬರಡು ಬಂದು ಮಾತಿರಲ್ಲ ಎಂಕಲೊಂಜಿ ಆಸೆ. ಪದವು ಕರ್ನಾಟಕ ಅಂಚಾದ ಪುನಃ ಎಂಗ್ಲಿ ಮೋಕೆ, ಬಾರಿ ಮೋಕೆ, ಬಾರಿ ಮೋಕೆ ಬಂಡ ದೂಜೆ ಬಂಡ ಎಂಗ್ಲ ಜೋಕುಲ್ ಲೇಕ ಆತು ಮೋಕೆ ಎಂಕು ತಾನ್ ಪ್ರೀತಿ ಓಡೆ ಪತ್ತಂದು ಪಂಡಲ ಎಂಕ್ಲು ಗಟ್ಟಿಡ್ ಪತ್ತಂದೆ ಲೂಸುಡು ಪತ್ತಂದು ದಾಲ ಮಲ್ಪುಜ ಇರು. ಅಂಚಾದ ಪುನಃ ಅವಿನ ಓಡೆ ಕೊಳಪುಣ ಇಂಚ ಕೊಳ ಬುಡ್ದು ಕೊಳಪುಣ ಎಂಕ್ಲು ಐತ ದಾಲ ಪ್ರೀತಿಡ್ ಐನ್ ಪತ್ತೊಂದು ಬೋದು ದಾಲ ಗಲಾಟೆ ಗಲಾಟೆ ಗಟ್ಟಿ ಪಾತ್ರ ಮಾತ್ರ ಮೊಕ್ಕಲೆ ಪಾತ್ರ ಮಾತ್ರ ಮುಟ್ಟವರೆ ಬುಡು ಪೂಜಿ ಎಂಕ್ಲು ಕೊಳ. ಮೇರ್ನ ವಿಶೇಷ ಏನ ಪಂಡ ಇರು ಇತ್ತ ಪಾರ್ದ್ ಬತ್ತಲ್ಲ ಎಂಗ್ಲು ಪತ್ತದ ಆಕನ ಪೂರ ಪತ್ತ ಕೊರ್ದು ಮೇಡ ಕೊರ್ನಾಂಡ I clean ಗೊತ್ತುಪ್ಪುನ್ ನಾನೆ ಮೇಡ ಕೊರಿಯೋಕೆ ಎಂಕ್ ನಾನು ಆಪುಜೇರು. ಆ ಯಾನ್ ಕ್ಲೀನ್ ಏರ್ ಗಿಡವನ ಬರಿಟ್ ಪೋನ್ಲ ಅವು ದಾಲ ಕೆನ್ ಪೂಜೇರ್ ಎಂದ ಅವು ಪಂಡ ನಾರ್ಮಲ್ ಅದು ಪನ್ಪುಣಿ ಇಂಚ ಏನ ಪಂಡ ಕ್ಯಾರೇಜ್ ನಂಚ ಎನ್ನುಂಡು ದಯ ಪಂಡ ಮೇರ್ ಅಂಚ ಅವು ತಾಂಟೊಂದು ಬತ್ತೊಂದು ಪೋಪೇರು ಇತ್ತೊರ್ದು ಮೇರೆ ದಾಲ ಅಡಿಕ್ಲ ಬಾರ್ದು ದಾಲ. ದಾಲ ದಾಲ ದಾಲ. ಇತ್ತೆಲ್ಲ ಬತ್ತ ಪೋಂಡ ಮೇರೆ ಕೇನು. ದೂಜೆ ಮುಲ್ತು ಸೇರ್ದು ದೂಜೆ ನಟ್ಟಿಗೆ. ಸಾಧಾರಣ 10 ಇಯರ್ಸ್. ಹಾ, ಅದೇ ಕ್ಲೀನ್ ಸಾಲ್ ಒಂಡ ಮಾಕಲ್ ಬೆಟ್ಟು ಬೊಲ್ಲ ಅನ್ಬಾರ್ದುಂಡು ಇದಕ್ಕೆ ಇನ್ನೆ ನೆನಪು ಎಂಕ್ಲೆ ವಾರ್ದಂದು ಸುಮಾರು ಫೈಟ್ ಸಾಲ್. ಫೈಟ್ ಸಾಲ. ಬೇಜಾರ್ದ. ಹಾ, ಬೇಜಾರು ಬೇಜಾರ್ದ ಪಂಡ ಎಂಕ್ಲೆ ಆತು ಬೇಜಾರ್ದ ಮಲ್ತಿಜೆ. ಈ ಸಲನೆ ಉಂಟು. ಹಾ, ನಾನು ಈ ಸತಿ ಈ ಪೋಯಿ ಸತಿ ಅಂಡಲ ಮೆಟ್ಲ ಆತಂದೆ, ನಾಲ್ ಮೆಟ್ಲ ಅಂದು, ಮೂಜಿ ಸೆಕೆಂಡ್, ಒಂಜಿ ಫಸ್ಟ್. ಈ ಸತಿ ಅಂತ ಬಾರಿ ಬೇಜಾರು ಬಲ ಬಲ. ದೂಜೆ ಬಂಡ ದೂಜಾಗ್ ಸುರುತ ಮೆಡ್ಲ್ ಕಕ್ಕೆ ಬದ ಓಡಾತೀನಿ ಯಾನೆ ಗಿಡದ, ಸೆಕೆಂಡ್ ಮೆಡ್ಲ್ ನಾಯರ್ದ ಇಲ್ಲಿ. ಬೊಕ್ಕ ಆ ವರ್ಷ ಲಾಸ್ಟ್ ಕಂಬ್ಲವು. ನೆಕ್ಸ್ಟ್ ಇಯರ್ ದೂಜೆ ಚಾಂಪಿಯನ್ ಮಲ್ದನೆ ಜೂನಿಯರ್ ನಾಯರ್ದ ಇಲ್ಲಿ ಯಾನೆ ಗಿಡ. ಬೊಕ್ಕ ಬಲ್ಲದ ಎಲ್ಲಿ ಇಷ್ಟು next year champion ಮಲ್ದ ಅವಳ ಯಾನೆ ಗಿಡ. ಬೊಕ್ಕ ನೆಕ್ಸ್ಟ್ ವರ್ಷ ಒಂಜಿ ಒಂಜಿ ವರ್ಷ ಕಂಬ್ಲ ಉಂಟು. ಬೊಕ್ಕ ನೆಕ್ಸ್ಟ್ ಒಂಜಿ ವರ್ಷ ಉಂಟು ಅದೇ ಪೇಟ ಆತ. ಬೊಕ್ಕ ಮೂಜಿ ವರ್ಷ ಕಂಟಿನ್ಯೂ ಬಲ್ಲದ ಮಲ್ಲೈಟ್ ಚಾಂಪಿಯನ್ ಆತ. ಬಲ್ಲದ ಮಲ್ಲೈಟ್ ಮೂಜಿ ವರ್ಷ ಕಂಟಿನ್ಯೂ ಚಾಂಪಿಯನ್ ಯಾನೆ ಗಿಡದ ಮೆಟ್ಲ ಆತ. ಫೈಟ್ ಫೈಟ್ ಒವುಂದೆ ಪನಾರಾಪುಜಿ ಅವು ಮಾತಲ್ಲ ಫೈಟ್ ದಾಯ್ ಬಂಡ ಮೂಜಿ ಪಾಯಿಂಟ್ ಏತ್ ಏರು ನಾವು ಹಾಕದ ನಂದು ಆಯ್ಕೆ ಗೊತ್ತಿಪ್ಪುನ. ಮೂಜಿ ಮೂಜಿ point fight salt ಪೂರ. ಅವು ಖಂಡಿತ ದೂಜನೆ ದೂಜಿ ದೂಜನೆ ಕಾರಣ, ದೂಜನೆ ಕಾರಣ. ಹಾ, ಬೊಕ್ಕ ತೋಟಗಿತ್ತನೆ ಗಂಟು ಮುನ್ನೆ ಅವಲ ಅವಲ ಬಾರಿ ಬಾರ್ದು ಮೆಟ್ಲು ಮಾಲ್ದ ಬಾರಿ ಟೈಮಿಂಗ್ ಪೂರ ಬಾರ್ದು ನೇರು ಅವಲ. ದೂಜ ಹೋದ ವರ್ಷದಿಂದ ಓಡಿಸ್ತಾ ಇದ್ದೆ ದೂಜನ್ನ. ಈ ವರ್ಷ ಒಂದು ನಾಲ್ಕೈದು ಕಂಬಳ ಓಡಿಸಿದ್ದೇವೆ ದೂಜನ್ನ. ಬಿಡುವ ಕೋಣ ಬಾರಿ ಒಳ್ಳೆ ಓಡ್ತದೆ. ದೂಜನ್ ಓಡಿಸುವುದು ಒಂದು ಖುಷಿ. ಅಭಿಮಾನಿಗಳು ಜಾಸ್ತಿ ದೂಜನಿಗೆ. ಬಾರಿ ನಾನು ಓಡಿಸಿ ಮೆಡ್ಲಾಗ್ಲಿಲ್ಲ. ಈ ವರ್ಷ ಮೆಡ್ಲಾಗ್ಲಿಲ್ಲ. ಸೆಮಿ ತನಕ ಬಂದಿದೆ ಮತ್ತು ಕ್ವಾರ್ಟರ್ ಫೈನಲ್ ತನಕ ಬಂದಿದೆ. ಸ್ವಲ್ಪ ಇಂಜುರಿ ಉಂಟಲ್ಲ, ಸ್ವಲ್ಪ ಜಾಸ್ತಿ ಕಂಬಳ ಓಡಿಸ್ಲಿಲ್ಲ. ಓಡಿಸ್ಲಿಕ್ಕೆ ಮಾತ್ರ ಖುಷಿ ಆಗ್ತದೆ. ಫಿನಿಶಿಂಗ್ ಬಾರಿ ಒಳ್ಳೆ ಫಿನಿಶಿಂಗ್ ಮಾಡ್ತದೆ. ಎರ್ಮುಂಡೆ ಮತ್ತೆ ಇದು ಜೋಡಿ ಓಡಿಸ್ಲಿಕ್ಕೆ ಖುಷಿ ಆಗ್ತದೆ. ಪದವು ಟೀಮಲ್ಲಿ ಇದ್ದು ಖುಷಿ ಆಗಿದೆ ನಮ್ಗೆ. ದೂಜೆ ಎಂಕಲ್ನ ಫೇವರೇಟ್ ಇರು ಆರ್ ಕಮಲ ಅಂತ ಬಾರಿ ಬೇಜಾರು ಎಂಕಲೆಗ್. ನನ್ನ ಮಿತ್ತು ಗಂಡಲ ಆರ್ ಬರಡು ದೂಜನ ಪುದಾರ್ ಒರಿಯೋಡು ಪನ್ಪಿನ ಆಸೆ ಎಂಕಲ್ನ. ಸಾಲ್ ಪೂರ ತೂಪ ಫೈಟ್ ಸಾಲ್ ಇಪ್ಪುಂಡು. ಕೆಲವು ಮುಲ್ಕಿರಿ ಮರನ್ ಫೈಟ್ ಸಾಲ್ ಇತ್ತು. ಏರು ಕಬ್ಬೆ ಬಿಡ್ತು, ಬಾರಿ ಬೇಜಾರು. ಎಂಕಲ್ನ ಟೆಂಟ್ ಕತ್ತಿಗೆ ಬಲ್ಲು ಪೂರ ಕುತ್ತುದಾಯನ. ಎಂಕಲ್ನ ಟೆಂಟ್ ಬರೀಟಿ ಇತ್ತು, ಬಾರಿ ಬೇಜಾರು.